ಹುಡುಗಿ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಗಿಡಪ್ಪದ ಬಹುಮಾನ ಪಡೆದು ತನ್ನ ಊರುಡು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂಜನೇ ನಂಬರ್ದ ಬಲ್ಲದ ಮಲ್ಲರ್ಲು ನಂದಳಿಕೆ ಶ್ರೀಕಾಂತ ಭಟ್ರ ಒಂಜನೇ ನಂಬರ್ದ ಬಲ್ಲ ಮಲ್ಲರ್ಲು ಅಡವನ ನಿಕ್ಕೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಬಲ್ಲದ ಮಲ್ಲ ವಿಭಾಗದ ಒಂಜನೇ ಬಹುಮಾನ 1199 ಬಲ್ಲದ ವಿಭಾಗದ ಒಂದನೇ ಬಹುಮಾನ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂದನೇ ನಂಬರ್ ಗಿಡಾಯಿನಾರೆ ಬಂಬ್ರಾಣ ಬೈಲು ವಂದಿರ್ ಶೆಟ್ರಿ ನಡುಮಗೇರು ಕರುಣಾಕರ್ ಶೆಟ್ರನ ಮೆಮೋರಿಯಲ್ ತಿಕ್ಕನ ಒಂಜಿ ಪವನದ ಬಹುಮಾನ ಪಡೆಯಿನಾರೆ ಬಂಬ್ರಾಣ ಬೈಲು ವಂದಿರ್ ಶೆಟ್ರೆ ಇನಿತ ದಿನ ತಲಪಾಡಿದ ಅರ ಊರುಡು ಕಂಬಳದ ಎರುಗಿಡತನ ಈ ಪೊರ್ತುದ ಈ ಬಹುಮಾನ ಪತ್ತೊಂಬತ್ತು ಸನ್ಮಾನ ಕಾರ್ಯಕ್ರಮ ಉಂಟು ಅತಿ ಕಿರಿಯ ಪ್ರಾಯಡು ಅತಿ ಹಿರಿಯ ಸಾಧನೆ ಮಲ್ದನಾರು ಒಂಜಿ ಬಲ್ಲದ ಮಲ್ಲ ವಿಭಾಗಡು ಬಹುಮಾನ ಪಡೆ ಉಡ್ದಂಡ ಆಯ್ತಾ ಖುಷಿ ಬೇತೆ ಕೆಲವು ಸಂದರ್ಭ ಬೂರ್ದಿಲ್ಲ ಮಂಜೇಟ ಮುಡ ಬಲ್ಲಡು ಬತ್ತದ ಬಹುಮಾನ ಪಡೆಯಿನ ಅಪರೂಪದ ಓಟಗಾರೆ ಬಂಬ್ರಹಣ ಬೈಲು ವಂದಿತ್ ಶೆಟ್ರ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ರಡನ ನಂಬರ್ದಲ್ಲೂ ಚೆನ್ನಾಗಿ ಕರೆಕ್ಟ್ ತಯಾರೊಂದಲೇರು ಬರಡೆ ಆ ಎರಲಂಗಿಡವನಂಚಿನ ಓಟಗಾರರದು ಕಾವೂರ್ ತೋಟ ಸುದರ್ಶನ್ ತಯಾರೊಂದಲೇರು ಅಣ್ಣ ಬಲ್ಲ ಬಿಚ್ಚಕೊರ್ಲೆ ಹಲೋ ಓ ಎರಡನೇ ಬಹುಮಾನ ಉಂಡು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಎರಡನೇ ನಂಬರ್ದ ಬಲ್ಲ ಮಲ್ಲರ್ಲು ನಂದಳಿಕೆ ಶ್ರೀಕಾಂತ ಭಟ್ರ ಎರಡನೇ ನಂಬರ್ದ ಬಲ್ಲ ಮಲ್ಲರ್ಲು ಅಡವನ ನಿಕ್ಕೂರ್ದ 25ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟಡೆ ಎರಡನೇ ಬಹುಮಾನ ಪಡೆಯಿನ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎರ್ಲಿನ ಗಿಡಾಯಿನಾರೆ ಕಾವೂರು ತೋಟ ಸುದರ್ಶನ್ ರೇ ಚಪ್ಪಾಳೆ ತಟ್ಲೇನ ಎಡೆ ಗಿಡ ಬೇದಾರ ಎಡತ್ತ ಕೈಡು ಬೆತ್ತ ಬರ್ತದೆ ಮಾತೋದರ ಗಿಡ ಓಡಣ್ಣ ಅದು ತಾಕತ್ಲ ಬೋಡು ಹಲೋ ಹೂ ಟೈಮಿಂಗ್ಸ್ 12:26 ಅಣ್ಣ ಬರ ನಾಡ್ದು ಮಲಕಲ್ ಈ ವರ್ಷದ ಮಂಗಳೂರದ ಕಂಬಳಡ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರೆಗೆ AB ಬಹುಮಾನ ಆತನು ಅಡವದ ಕಂಬಳಡ್ಲ AB ಬಹುಮಾನ ಆತನೆ ಹಲೋ ಓ